ಆನಿ ಮಾಸ್ಟ್ರೆ ಆಯಲ ಪುಟ್ಟಿ ಆ ಜಾಗೆಲ ಪುಟ್ಟು. ಹೀರಾಂಡಲ್ಲ ಇಜ್ಜಿ ನಡಕು ನಾಯಿ. Comedy comedy comedy. ಅಕ್ಷರದ ಬಟ್ಟೆ ಎಂಕ್ಲ ಅನಾರ್ಕಲಿ ಸಿನಿಮಾ ಬರ್ತದೆ. ಎಲೆಕ್ಷನ್ ಕರೀದು ಎಂಕ್ಲು ರಿಲೀಸ್ ಮಲ್ತೊಂದು. ಐತ ಪ್ರಮೋಷನ್ ವರ್ಕ್ ನಮ್ಮ ಪುತ್ತೂರು, ಕಮುಲಡು ಮಲ್ತೊಂದು. ಇದತ್ತ ಮೇನ್ ನಮ್ಮ ಕೀರ್ತನಿಗೆ ಮಸ್ತ್ thanks ಪನ್ಪ. ದಯವಂಡ ವ್ಲಾಗ್ ಮಲ್ತೊಂದುಲ್ಲೆರ್, ನಮಕ್ ಒಂಜಿ ಸಪೋರ್ಟ್ ಮಲ್ತೊಂದುಲ್ಲೆರ್. ಕೀರ್ತನ್ ಇಂಬೇರ್ ಎಂಕ್ಲ ಮೂವಿ ಅಸಿಸ್ಟೆಂಟ್ ಡೈರೆಕ್ಟರ್ ಆದ್ ವರ್ಕ್ ಮಾಡಿ, ಬೊಕ್ಕ ಒಂಜಿ ಎಲ್ಯ ರೋಲ್ ಉಡ್ಲ ವರ್ಕ್ ಆ್ಯಕ್ಟ್ ಮಲ್ತದೆ. ಬಾರಿ ಶೋಕುಡು ಮೂಡುದು ಬೈತು. ಅಂಚನೆ ಎಡ್ಡೆ ವರ್ಕ್ಲ ಮಲ್ದೇರ್. ಇದಕ್ಕೆ ಎಡ್ಡೆ ಸಪೋರ್ಟ್ ಮಲ್ತೊಂದುಲ್ಲೆರ್. ಪ್ರಮೋಷನ್ ಗೋಡೆಲ್ಲ ನಮಕ್ ಶಾಲೆಡ್ಲ ಒಂಜಿ ಎಡ್ಡೆ ಪ್ರಮೋಷನ್ ಮಲ್ತು ಕೊರ್ತೆರ್, ಎಡ್ಡೆ ಮಲ್ತು ಕೊರ್ತೆರ್. ನಿಕ್ಲ ಸಬ್ಸ್ಕ್ರೈಬರ್ಸ್ ಮಾತೆರ್ಲ ಮುನ್ನ ಚಾನಲ್ ನನಲಾತ್ ಸಪೋರ್ಟ್ ಮಲ್ಪುಲೆ. ಅಂಚನೆ ಅನರ್ಕಲಿ ಸಿನಿಮಾ ಎಲೆಕ್ಷನ್ ಕರಿದು ಬರೋದೊಂದು, ಐಕ್ ಸಪೋರ್ಟ್ ಮಲ್ಪುಲೆ. ನಿಕ್ಲೆ ಈರ್ಲ ಬಲ್ಲೆ, ನಿಕ್ಲ ಇಲ್ಲದಗ್ಲೆಲ್ಲ ತೊಂಬಲೆ, ನಿಕ್ಲ ಕೈತಲ್ದಿಲ್ಲದಗ್ಲೆಲ್ಲ ತೊಂಬಲೆ. ಜೈ ಅನಾರ್ಕಲಿ. ಪೂಯಿ ಬಂದು ಹಟ್ಟ ಮಲ್ತದ್ದು. ಫ್ರೆಂಡ್ಸ್ನ ಕಡೆಲ್ಲ ಪಲ್ಲೆ, ಫ್ರೆಂಡ್ಸ್ ಇಲ್ಲದ ಕಡೆಲ್ಲ ಪಲ್ಲೆ, ನೆರೆಕರಿದ ಕಡೆಲ್ಲ ಪಲ್ಲೆ. ಯಾವ ಹಾಂ ಹಟ್ಟ ಮಲ್ತದ್ದು. ಈಗ ಲಾಸ್ಟ್ ಜೈ ಅನಾರ್ಕಲಿ, ಜೈ ಅನಾರ್. ಸಿನಿಮಾ ಪ್ರಮೋಷನ್ ಮಾಡ್ತಿದ್ದೇವೆ. ಮಾಡಬೇಕಲ್ಲ, ನಮ್ಮ ತುಳು ಸಿನಿಮಾವನ್ನು ನಾವೇ ಪ್ರಮೋಷನ್ ಮಾಡಬೇಕು. ಲಾಸ್ಟ್ ಮಟ್ಟಲ್ಲ ನಾವು ಕಷ್ಟದಲ್ಲಿ ಮಾಡಿದ್ದು ಮೂವಿ. ಹೌದಾನೆ, ತುಳುಲ ಕನ್ನಡ ಮಿಕ್ಸ್ ಆನ್. ತುಳುಟೆ ಬಾತೇರು, ಕನ್ನಡ ಬೆಪ್ಪೆ ಕೂಡ ಮುರನಿ ಸ್ಟೇಜ್ ಸಮೇತ ಬಾತಿರ್ತಿದ್ದಿ. ಒಂಜಿ ರೌಂಡ್ ಪ್ರಮೋಷನ್ ಪೋದು ಕೂಡ ತಿರುಗಿದು ಬತ್ತ. ಮಾಂತೆರ್ಲ ಇಂಕ್ ಪೂರ ದೊಂಬುಡು ಕರೆಂಚ ಅಂಡ ಈ ಜನ ಮಾತ್ರ ಚೂರು ಫ್ರೆಶ್ ಇಡುಂಡು ತುನಾನಿಗ್ಲ ತೋಜು. ದಾಯೆ ಆರು ಏಪಲಂಚನೆ ಆರಿಗೆ ಏತೆ ದುಂಬು ಹಾಕಿಂದ ಆರೊಂಜಿ ಫ್ರೆಶ್ ಇಪ್ಪುವೆರ್ ಅನರ್ಕಲಿ. ಚಂದನ ಚಂದನ ಸೋಪುಡು ಮೀಪುನಿ ಅಂಚ ಯಾಪಲ ಕಾಂತಿಯುತವಾಗಿ ಹೊಳೆಯೊಂದು. ಚಂದ್ರ ಚಂದ್ರ ಚಂದ್ರಕಾಂತಿ ಸೋಪುಡು ಆರು ಮೀಪುನ ಕಾರಣ ಆರೊಂಜಿ ಕಾಂತಿಯುತವಾದಿಪ್ಪುಡು. ನಿಖಿಲ ಇಂಚನೆ ಕಾಂತಿಯುತವಾದಿಪ್ಪುಡನ್ನ ಚಂದ್ರಕಾಂತಿ ಸೋಪುನು ನಿಖಿಲ ದೆತ್ತೊಳ್ಳೆ. ತೋಲೆ, ಶೇರ್ ಮಲ್ಪುಲೇವೆ. ಅಂಚನೆ ನಿಗ್ಲೆ ಒಂಜಿ ವೇಳೆ ಈ ಚಂದ್ರಕಾಂತಿ ಸೋಪು ಬೋರ್ಡ್ ನಿತ್ತಿನ ಡಿಸ್ಕ್ರಿಪ್ಷನ್ ಆರ್ನ ನಂಬರ್ಲ ಕೊರ್ಪ. ಐಕ್ ಒಂಜಿ ಮೆಸೇಜ್ ಪಾಡ್ದು ನಿಗ್ಲೆ ದೆತ್ತೊಂದು. ಡಿಸ್ಟ್ರಿಬ್ಯೂಟ್ ಯಾನ್ ದೆತ್ತೊಂದು, ನಿಕ್ಲೆಗ್ ಡಿಸ್ಟ್ರಿಬ್ಯೂಟ್ ಯಾನ್ ಮಲ್ತು. ನಿಗ್ಲೆಗ್ ಬಾರಿ ಕಮ್ಮಿ ಆರು ಮಂತನ ಕೊರ್ಪೇರು ಅಂಚನೆ. ಸ್ಟಾರ್ಟಿಂಗ್ ಆರ್ ಫ್ರೀ ಕೊರ್ಪೇರು, ಕೆಲವೊಂದು ಮಾಡೆಲ್ಸ್ ಯೂಸ್ ಮಲ್ಪಡು. ಪಂಡ ಪಂಡಗ ನೆಕ್ಸ್ಟ್ ಎಂಗ್ಲ ಮೂವಿಗ್ ಸಿನಿಮಾಗ್ ಎಡ್ಡೆ ಮಾಡಲ್ಸ್ ಬರೋದು ಬಂದು ಎಂಗ್ಲ ಎನ್ನಿದ ಮಾತ್ರ ಅಂಚ. ಅನಾರ್ಕಲಿ ಮೂವಿ ತೂಪುನ ಮಾಂತಿರೆಗ್ಲ ಆರ್ನ ಲೆಕ್ಕಡ್ ಒಂಜಿ ಚಂದ್ರಕಾಂತಿ ಸೋಪು ಟಿಕೆಟ್ ದೊಟ್ಟಿಗೆ. ಟಿಕೆಟ್ ದೊಟ್ಟಿಗೆ ಕೊರಡುಂದುಲ್ಲೇರು. ಅಂಚನೆ ಏರ್ ಜಾಸ್ತಿ ಒಂಜಿತೆ 100 ಜನ ಅನಾರ್ಕಲಿ ಮೂವಿಗೆ ಲೆತ್ತೊಂದು ಬತ್ತಾರೆ ನಿಂತಿನ ಆ ಲೆತ್ತೊಂದು ಬತ್ತನ ಅರೆಗೆ ಬೇರೆ ಲೆಕ್ಕಡ್ ಫ್ರೀ ಟಿಕೆಟ್ ಕೊರ್ಪೆಂದ ಒಂಜಿ ಪಾತ್ರ ಬಂತ. ಅವು ಒಂಜಿ ಏನು ಬಂತು ಜೆಪ್ಲೆ ಮಾಡೋದಿಲ್ಲ. ವಿಚಿತ್ರ ವಿಚಾರ. ಅಂಚನೆ ಅನರ್ಕಲಿ ಬಂದಾಗ ನಿಗ್ಲೆ ಮಾತಾದಿಪು ದಾದೊಂದು ಅನರ್ಕಲಿಂದ ಆಂಡ ಅನರ್ಕಲಿ ದಾದ ಪಂದ್ ನಿಗ್ಲೆ ತೆರಿಯೋಡು ನಿತ್ತಂಡ ಮೇಗ್ ಟ್ಯಾಕಿಸಿಡ್ ರಿಲೀಸ್ ಆವೊಂದುಂಡು May or April. May or April election ಕರೀದು ರಿಲೀಸ್ ಆವೊಂದುಂಡು. ನಿಕುಲು ಮಾತೆರ್ಲಲ ಸಪೋರ್ಟ್ ಎಂಗ್ಲ ಟೀಮ್ಗೆ ಮುಖ್ಯ. ದಯಪಂಡಗ ಹೊಸ ಜವನೇರ್ ಮಲ್ತಿನಂಚಿನ ಸಿನಿಮಾ, ನಿಕ್ಲ ಸಪೋರ್ಟ್ ನಮಕ್ ಮಸ್ತ್ ಮುಖ್ಯ. ನಿಕುಲು ಮಾತೆರ್ಡಲ ಪನ್ಲೆ, ಅನಾರ್ಕಲಿ ಚಿತ್ರ ಬರೊಂದುಂಡು ಬಂದು. ನಿಕ್ಲ ಇಲ್ಲದಕ್ಲೆಗ್ಲ ಪನ್ಲೆ, ಬರಿತಿಲ್ಲದಕ್ಲೆಗ್ಲ ಪನ್ಲೆ, ಮಾತೆರೆಗ್ಲ ಪನ್ಲೆ. ನಿಕ್ಲ ಒಯ್ಟ್ ಪೂರ ಗ್ರೂಪ್ಸ್ ಉಂಡು, ಆ ಮಾತ ಗ್ರೂಪ್ಸ್ ಶೇರ್ ಮಲ್ಪುಲೆ. ಅನಾರ್ಕಲಿ ಸಿನಿಮಾ ಮಲ್ತೊಂದುಲ್ಲ, ಸಿನಿಮಾ ಬರೊಂದುಂಡು. ಆಯ್ತಾ, ಟೀಸರ್ ಅವಾರ್ಡ್ ಟೈಟಲ್ ಸಾಂಗ್ ಬೊಕ ಅರವಿಂದಣ್ಣನ ಟೀಸರ್ ಈತ್ನೆಟಲ್ಲ ರಿಲೀಸ್ ಆತನ ಜಾಂಕರ್ ಮ್ಯೂಸಿಕ್ ಚಾನಲ್ ಉಂಡು. ನಿಕುಲು ಪೋದು ತೂಲೆ, ಇಷ್ಟ ಆಂಡ ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ಲ ಮಲ್ಪುಲೆ. ಅಂಚೆಗ್ಲೆ ಟೀಮ್ ಸಪೋರ್ಟ್ ಮಲ್ಪುಲೆ. ಅಂಚನೆ ನಮ್ಮ ಕೀರ್ತನಿ ಮೇರ್ನ ಚಾನಲ್ YouTube channel. YouTube channel ಇಂದ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ. ನನಲಾತ್ ನಿಕುಲು ಪೊಸ ಕಲಾವಿದರನ್ನು ಬುಲೆಪಾಲೆ. ನಮ್ಮ ತುಳುಕು ನನಲಾತ್ ಎಡ್ಡೆಡ್ಡೆ ಕಲಾವಿದರು ಬರ್ಪುಲೆಕ ಅವಕಾಶವಾಡು. ನಮ್ಮ ತುಳು ಸಿನಿಮಾ ಮಿತ್ತು ಬೋರಡು. ಜೈ ತುಳುನಾಡು, ಜೈ ಅನರ್ಕಲಿ. ದಾದ ಪಂಡ ಅಂಚನೆ ನಮಗೆ ಒಂಜಿ ಪಾತ್ರ ಮಸ್ತ್ ಉಂಟು ಪಂಜರ. ದಾಯ ಪಂಡ ನಮ್ಮೊಟ್ಟಿಗೆ ಈತ್ ಕೊರ್ತು ಪವಿತ್ರಲ ಬೊಕೊಂಜಿ ಅಕ್ಕಲೆತ್ತೇರಿ. ವಿದ್ಯಾ. ವಿದ್ಯಾ ಬಂದಾರೆ. ಅಗ್ಲೆಗ್ಲ ನಮ್ಮ ಕಡೆ thanks ಬಂದರು. ಅಂಚನೆ ಅಕ್ಷಯ್ ಬಂದು, ಅಕ್ಷಯ್ ಬಲೆ, ಏ ಹಾಯ್. ಅಂಚನೆ ನಮ್ಮ ಅಕ್ಷಯರ್ಲ ನಮ್ಮೊಟ್ಟಿಗೆ ಈತು ಕೊಡ್ತಿರ್ತಾರೆ. ಬೇರೆ ನಮಗೆ ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ಎಂಗ್ಲಿಗೆ. ಆಕ್ಚುಲಿ ದಾದ ಪಂಡ ಸೋಮವಾರ ಎಕ್ಸಾಮ್ ಇತ್ತು, ನಮ್ಮೊಟ್ಟಿಗೆ ಈತು ಕೊಡ್ತಾರೆ, ಶಾಂತಿಯುತವಾದ ಉಂಟೊಂದು ನಮಗೆ ಸಂಪೂರ್ಣ ನಮಕ್ ವಿಡಿಯೋ ಪೂರ ಮಲ್ತೊಂದು ಅಲ್ಪ ಅಲ್ಪ ಜನಕ್ಲೆನ್ ಉಂತಾದ್ ಮೆರಡ ಪಾತೆರ್ ಪಾತೆರ್ಲೆ ಬರತನ್ನ, ಈ ಮೇಡ ಪಾತೆರ್ಲೆ ಮೋಕ್ಷಿತನ್ನ, ಈ ಮೇರಡ ಪಾತೆರ್ಲೆ ಕೀರ್ತನನ್ನ ಅಂದ್ ಉಂತಾದ್ ಮಾತೆರ್ಡಲ ಪಾತೆರ್ ಪಾಯರ್. ಮಸ್ತ್ thanks bro. ನೀರ್ನ ಸಪೋರ್ಟ್ ಯಾಪಾಗ್ಲ ಕಡೆ ಮುಟ್ಟಲೆ ಮಿತ್ತುಪ್ಪಾಡು. ಅನರ್ಕಲಿ ಅನರ್ಕಲಿ ಮೂವಿನ ನಿಗ್ಲು ಮಾಂತ ತೂಲೆ, 100 ಜನನ್ಲೆ ತೊಂದು ಬಲೆ. ಅಂಚನೆ ನಮ್ಮ ಸಬ್ಬೇಜಿದ ಮೋಕ್ಷಿತ್ ಗೌಡ್ರೇಟ ಫ್ರೀ ಟಿಕೆಟ್ ಇಂದ ತೊಂದೆ ಪಂಡೊಂದು ಈ ಲಾಗ್ ನಿಡೆ ಮಂತು ಎಂಡು ಅಂತೊಂದುಲ್ಲ.